ಹಾಯ್ ಗಾಯ್ಸ್, ವೆಲ್ಕಮ್ ಟು ಮೈ ರಮೇಶ್ ವ್ಲಾಗ್ಸ್ ಸುಳ್ಯ ಯೂಟ್ಯೂಬ್ ಚಾನಲ್ಗೆ ಮಾತೆರೆಗ್ಲ ಸ್ವಾಗತ. ಅಂಚನೆ ಯಾನಿನಿ ಓಡೆಗೆ ಪಿದಾಡ್ತೀನಿ ಪಂಟ ಒಂಜಿ ಎನ್ನ ಮೆಗ್ಗಿನ ಒಂಜಿ ಎಂಗೇಜ್ಮೆಂಟ್ ಉಂಡು. ಆ ಎಂಗೇಜ್ಮೆಂಟಿಗೆ ಸುಳ್ಯಗೆ ಪೋತು. ಸುಳ್ಯಡ್ತು ಚೊಕ್ಕಾಡಿ ಇರ್ತು ಮಂಜನ ಕಾನ ಅಂದ್ ಪಂಡದು ಒಂಜಿ ಊರುಟು ಎನ್ನ ಮೆಗ್ಗಿಯಾಗ ಇನಿ ಎಂಗೇಜ್ಮೆಂಟ್ ಅಂಚೆನ ಪಿದಾಡ್ತಿತ್ತೆ ಪೋವಂತುಳ್ಳೆ. ಅಂಚನೆ ನಿಖಲ ಬಲ್ಲೆ ಎನ್ನೊಟ್ಟುಗು ಏನು ಅಲ್ಪತ ಊರುಲೇನು ಎಂಚುಂಡು ಊರೆಂಚುಂಡು ಬೊಕ್ಕ ಅಲ್ಪತ ಜನಸಂಖ್ಯೆ ಎಂಚೊಳ್ಳಿರು ಬೊಕ್ಕ ಜನಕ್ಲು ಎಂಚೊಳ್ಳಿರು ಬೊಕ್ಕ ಅವಳು ಪ್ರಕೃತಿ ಎಂಚೊಂಡು ಪಣತ್ ಯಾನ್ ನಿಕ್ಲೆಗ್ ತೋಜ್ಪಪೆ ಬೊಕ್ಕ ಬಲ್ಲಿ ಪೋಯತೆ ನಮ್ಮ ಪೋಯಿ ಅಡೆಗ್ ಪೋತು ಬೊಕ್ಕ ಅಲ್ಪ ಏನು ನಿಕ್ಲೆಗ್ ತೋಜ್ಪಪೆ ಅಲ್ಪತ ಇಂದೇನು ಪೂರ ಏನು ತೋಜ್ಪಪೆ ಬಲಿ ಕಾಯ್ತೆಂಕಲ ಮಂಜನ ಕಾಣತ ಗುಡ್ಡೆಡುಳ್ಳೈತೆ ಗುಡ್ಡೆದ ವೆಹಿಕಲ್ ಪೂರ ಅಲ್ಲುಂತದೆ ಏನು ಬೈಕ್ ಅವಳುಂತದೆ ಅವಳು ಆನು ಕೊಂಡು ಪೂರ ಅವಳುಂಡೆ ಅಡಿಗೆ ಬುಕ್ಕ ಪೋಯಿ ಗಾಯ್ಸ್ ಇಟ್ಟಂಗೆಲ್ಲ ಇಲ್ಲಡೆ ಪೋಯಿ ಜ್ಯೂಸ್ ಬರ್ತಾ peto junta tak mulai guys itu lena megiana ponna illa denchondu oh idli ready ಆಯ್ತು ನೋಡಿ ಇಡ್ಲಿ ತುಲೆ ವಾವ್ ಸೂಪರ್ ಇದು ಬೆಲ್ಲ ಒಂಜಿ ಬೆಲ್ಲ ತಿನ್ಕತಿ ಹಾಯ್ ಹಾಯ್ ನಾಯ್ ಬಾ ಎಂಚೂರು ಬಿಸಿ ಇಲ್ಲ ಇದನ್ನ ಮೆಗ್ಗಿ ಇಂದು ಬಾವೆ ಇಂದುಲ ಬಾವೆ ಕಮೆಂಟ್ ಮಾಡ್ತಿದ್ಲ ಬುಕ್ ಫೋಟೋ ಕಾಡ್ಬಿಡ್ಲ ಅವು ನಾನು ಬರ್ತೇನೆ ಈಗ ಅನಿಸ್ಬೇಕು ಓ ಅನಿಸೋದಕ್ಕೆ ಯೂಸ್ ಮಾಡುತ್ತನ್ನು ಗಾಯ್ಸ್ ಎನ್ನ ಮೆಗ್ಗಿಯನ್ನು ತೂತು ಜರತೆ ಹಾಯ್ ಎನ್ನ ಮೆಗ್ಗಿ ಎಗ್ಗಿನ ಫ್ರೆಂಡ್ಸ್ನಾಗ್ಲ ಮಾತ ಮೆಗ್ಗಿನ ಫ್ರೆಂಡ್ಸ್ನಾಗಲಿ orang nikle mante yo yo wanple yo yo bala yo yo wan pinch bala voting ora yo yo nikle ready nawa bala apa yen chawan nincha ಈಗ ಮಾಡ್ತಾರೆ ಕೊಂಚದ ಕರೆಕ್ಟ್ ಫೋಟೋ ಫೋಟೋ ಪಂಪೆ ಸ್ಮೈಲ್ ಅಂಡ ಗಿಟ್ ಗಿಟ್ ಅಂತಾರ yo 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 ha ಇಂಚ ಅರ್ಧ ಬೊಬ್ಬೆ ಆಡ್ಲಿ ಇಂಚಲಾವ್ ಮಾಂತಾರ ಇಂಚಿದತ್ತು
ಬೊಬ್ಬೆ ಮಾಡ್ತೆ ಗಾಯ್ಸ್ ಇದು ಶೂಟಿಂಗ್ ಬರೋಲ್ಲ ಆಪನೆ ಗೊತ್ತುಂಡೆ ಮಂಜನಂಗ ನಾ ಗುಡ್ಡೆಟ್ ಆಪನ ಅವೆ ಗುಡ್ಡೆಟ್ ಒಂಜಿ ಇಲ್ಲಡುಂಡೆ ಎನ್ನ ಮೆಗ್ಗಿಯಾಗ ಮುಲ್ಪರ್ದು ಪೊನ್ನುಕೊಂಡು ಹೋಗ್ನಿ ಅಂಚ ಮುಲ್ಪ ಗುಡ್ಡೆಟ್ ಏನಿತ್ತ ವೀಡಿಯೋಸ್ ಮಾತೊಂದುಲ್ಲೆ ತುಂಡು ಗೊತ್ತಂದಲ್ಲ ಎಲು ಹಿರೇಗ್ ಬನ್ನಿಯರೆ ದಾಯ್ದನೆ ಎಲುನ ತುಂಡುನ ಮತ್ತೆ ನಾನು ಜಂಡ್ಲ ಒಂದು ಎಲುನ ತಿಂಡು ಪುರಿ ಅವ ಅಬ್ಬಿನ ಒಳ್ಳೆ ಶಾಲೆ ಹೋಗ್ತಾನ ಅಡ್ಡಿಲ್ ತಗೋನೆ ಎಂದಾಯ್ಕೊಂಡು ಸುಕ್ಕ ಅಲ್ಲಿ ತೆತ್ತೆ ಕೊಂಟಿದ್ದೆ ಸುಕ್ಕೋ ತೂಜಿಂಟು ಪೊಯ್ ಬಳೆ ಗಾಯ್ಸುಂದೆ ಎನ್ನ ಅಕ್ಕನ ಮಗೆ ಎಲ್ಲಿಯಾಯಿ ಜನಾಮಿ ಏನೂ ಜರ ಏನು ಎದುರಿದ್ರು ಬಂದಿತ್ತೆ ಅಲ್ಲೇ ನನಗೆ ಮದಿಮೆ ಮುಂದೆ ಮಸ್ತ್ ಲೆಂತ್ ಜಾಸ್ತಿ ವಿಡಿಯೋ ಅಂದರೆ ಲೆಂತ್ ಜಾಸ್ತಿ ಆಗ್ತದೆ ಕೊಂತ ಕಟ್ ಮಾಡ್ಬೋದು ನಿಮ್ಮ ಅಜ್ಮೇರ್ನ ಜಾಸ್ತಿ ಇದೆ ಅಜ್ಮೇರಿ ಹಾಂ ಇದ್ದೆ ಹೋದಾರ ಪಟ್ಟೆ ಇದ್ದಿ ಸುಮಾರು ದಿನ ಹೊರಗೆ ಅಂತದ್ದು ರೆಡ್ ಐತಿ ತುಂಡು ಬಾಯಿ ಮಾಡ್ಲಿಕ್ಕ ತುಂಡು ತುಂಡು ಹರೀಶನ್ ಅವ್ರು ಇವತ್ತನ್ನ ಇಡ್ಲಿ ಕೋರಿತ ಗಜ್ಜಿ ಪ್ಲಸ್ ಉಪ್ಪಡು ಪ್ಲಸ್ ಒಂಜಿ ಕ್ಯಾಬೇಜ್ ಇಲ್ಲ ಬಟಾಣಿ ಎಲ್ಲ ಮಿಕ್ಸ್ ಪಲ್ಯ ಗಾಯ್ಸ್ ಕೋರಿತ ಗಜ್ಜಿಪು ಒಂದು ಇಡ್ಲಿ ಬಕ್ಕ ಉಪ್ಪಡು ಆ್ಯಕ್ಚುಲಿ ಉಪ್ಪಡು ಸೂಪರ್ ಉಂಡಾವಿ ಒಂದು ಬಟಾಣಿ ಇಲ್ಲ ಕ್ಯಾಬೇಜ್ ಇಲ್ಲ ಪಲ್ಯ ನಲ್ಲ ಉಂಡು ಐಟಮ್ ಈತತ್ತು
కుట్టుండు భయంకర పరిచిత పెట్టాను దాదంబే పడాపుండా పడాపుండు పడాపుండు ಎನ್ನ ವೀಡಿಯೋ ನಿಕ್ಲಾಗಿ ಇಷ್ಟ ಅಂಟ ಶೇರ್ ಮಾಡ್ಪಿ ಲೈಕ್ ಮಾಡ್ಪಿ ಅಂಚನೆ ಸಬ್ಸ್ಕ್ರೈಬ್ ಆಪನಂಟ ಫಸ್ಟ್ ಟೈಮ್ ಎನ್ನ ವೀಡಿಯೋನ ತೂಪನಕ್ಲಂಟ ಖಂಡಿತ ಸಬ್ಸ್ಕ್ರೈಬರ್ ಅಲ್ಲಿ ಓಕೆ ನೆಕ್ಸ್ಟ್ ವೀಡಿಯೋ ತಿಕ್ಕುಪೇನು ಓಕೆ ಬಾಯ್ ಗಾಯ್ಸ್